ಆತ್ಮೀಯ ವೀಕ್ಷಕರೇ, ನಮ್ಮ ಇನಿ ಒಂಜಿ ಪೊರ್ಲ ದಿನಟುಲ್ಲ ದಾದ ಪಂಡ ತುಳುನಾಡೊರ್ಮೆ ನಡಪುನಂಚಿತ್ತ ಒಂಜಿ ಪೊರ್ಲದ ಒಂಜಿ ಪರ್ಬ ಪಂಡ ಅವು ಕೆಡ್ಡಸ. ಆ ಕೆಡ್ಡಸದ ಪರ್ಬದ ವಿಶೇಷತೆ ದಾದ ಎಂಚಿನ ಪಂಡದು ನಮಕ್ ಮಾತ ವೀಕ್ಷಕರೇ, ನಮ್ಮ ತುಳುನಾಡೊರ್ಮೆ ಇಪ್ಪುನ ಮಾತ ತುಳುವೆರೆಡ್ ತೆರಿಪಾಡು ಪನ್ಪುನಂಚಿತ್ತಿನ ಒಂಜಿ ನಿಲೆಟ್ ಇನಿ ನಮ್ಮೊಟ್ಟಿಗೆ ಉಲ್ಲೆರ್. ಇನ್ನಿತ ಸಂಚಿಕೆಡ್ ಕುಶಲಾಕ್ಷಿ ವಿ ಕನ್ನತೀರ್ಥ ಮೇರು ಆರು ಕವಿ ಅವಲಕ್ಕನೆ ಕವಯತ್ರಿಯಾರು, ಆರು ಅನೇಕ ಪುಸ್ತಕಗಳನ್ನು ಬರೆತೇರು. ಅರಣ್ಯ ಎಂಜಿ ಕಾರ್ಯಕ್ರಮ ಆತ್ಮೀಯವಾದ ಸ್ವಾಗತ ಮಲ್ತಂದ್ರೆ ಸ್ವಾಗತ ಮೇಡಮ್ ಈ ಕಾರ್ಯಕ್ರಮ. ನಮ್ಮ ತುಳುನಾಡು ಪಂಡ ಅವು ಏತೋ ವಿಶೇಷತೆ ಇಪ್ಪುನಂಚಿತ್ತಂಜಿ ನಮ್ಮ ಊರು. ನಾಗಾರಾಧನೆ ಅದು, ನಾಗಾರಾಧನೆ ಅದು, ತುಳುನಾಡ ಜಾನಪದ ಕಲೆಕ್ಲಾವಡು ಭೂತಾರಾಧನೆ ಅದು ಅಂಚಿನ ವಿಶೇಷ ವಿಶೇಷವಾಯಿನ ಕಲೆಕ್ಲೇನು ನನ್ನ ತನ್ನ ಉಡಲ್ಡು ದೀನಂಚಿತ್ನ ಒಂದು ಜಾಗೆ ಪಂಡ ಅವು ತುಳುನಾಡು ಭೂಮಿ. ಅಪ್ಪ ಈ ತುಳುನಾಡು ಭೂಮಿಡು ಕೆಡ್ಡಸ ಜಾತ್ರೆ ಪಂಡ ಅಥವಾ ಕೆಡ್ಡಸ ದಿನ ಪಂಡ ದಾದ ವಿಶೇಷತೆ ಮೇಡಮ್ ಇತ್ತು? ತುಳುನಾಡು ಪಂಡಿ ಬೆರಿಕೆ ನಮಕ್ ಸುರು ನೆನಪಾಪನಿ ಈ ಭೂಮಿ, ಈ ಮಣ್ಣದ ಗುಣ ನೆತ್ತ ನಮ್ಮ ಬೆನ್ನಿನ ನಂಬುದು ಬದುಕನಕಲು. ನಮ್ಮ ಹಿರಿಯರ್ನ ಕಾಲದಿಂಚಿ ನಮ್ಮ ಬೆನ್ನಿ ಮೂಲದ ಸಂಸ್ಕೃತಿಯನ್ನು ಒರಿತು ಒಂದು ಬೈದಿನಕಲು. ನಮ್ಮ ಒವೇ ಒಂಜಿ ಪರ್ಬ ಉಪ್ಪಾಡು ಲೇಸಲು ಉಪ್ಪಾಡು ಮಾತೆಟ್ಲ ನಮ್ಮ ಸುರುತ ಪ್ರಾಧಾನ್ಯತೆ ಕೊರ್ಪುನಿ ಈ ಬೆನ್ನಿಗೆ ಅತ್ತಂಡ ಕೃಷಿ ಮೂಲದ ಸಂಸ್ಕೃತಿ. ಅಂಚಪ್ಪನಾಗ ಈ ಬೆನ್ನಿನ ನಂಬಿನಕಲು ಭೂಮಿನ ಒಂಜಿ ಪೂಜೆ ಮನ್ಪುನವು ಒಂಜಿ ದುಂಬುರ್ದಿಂಚಿ ಇತ್ತಿನ ಭೂಮಿ ಅಪ್ಪೆ ಪಂಡದು ನಮ್ಮ ಅಪ್ಪೆನ ಸ್ಥಾನಡು ಭೂಮಿನ ತೂತನಕಲು. ನಮ್ಮ ಹಿರಿಯಕಲು ಭೂಮಿನ ಅಪ್ಪೆನ ಸ್ಥಾನಡು ದೀದು ಎಂಚ ಒಂಜಿ ಪೊಣ್ಣು ಎಲ್ಲ ಬಾಲೆ ಅದು ಮ ಬೊಕ್ಕ ಬಲತ್ತದು ಪೊಂಜೋದು ಎಂಚ ಈ ಪ್ರಕೃತಿದ ಬೊಕ್ಕದ ಜವಾಬ್ದಾರಿನ ತುಂಬೆರೆ ಅಲು ತಯಾರಾಪಲ ಅಂಚನೆ ಈ ಭೂಮಿ ಅಪ್ಪೆಲ ಮದಿಮಲ ಅಪ್ಪಲು ಪನ್ಪನ ಒಂಜಿ ನಂಬಿಕೆದ ದಿನನೇ ಈ ಕೆಡ್ಡಸ. ಇರು ಪನ್ಲಕನೆ ನಮ್ಮ ತುಳುನಾಡು ಹಿಡಿತೆ ಇರು ಪನ್ಲಕನೆ ನಮ್ಮ ಭೂಮಿ ಅಪ್ಪೆನ ಅಪ್ಪೆನ ಸಮಾನವಾದ ನಮ್ಮ ತೂಂದಲ್ಲ. ಒಂಜಿ ಪೊಣ್ಣು ಬಾಲೆ ಒಂಜಿ ಪ್ರಾಯ ಬತ್ತ ಅನ್ನಾಗ ಅದು ಮದಿಮಲ ಅಪ್ಪಲು ಮದಿಮಲ ಅಪ್ಪನ ಒಂಜಿ ದಿನ ನಮ್ಮ ಕೆಡ್ಡಸ ಪಂಡದು ಒಂಜಿ ಆಚರಣೆ ಮನ್ಪು. ಅವ ತುಳುನಾಡುದಕ್ಲು ತುಳುನಾಡದ ಮೂಲ ನಿವಾಸಿಲು ಅದು ತುಳುನಾಡು ದುಂಬು ಕರಿದು ಪೋಯಿನಕ್ಲು ಅದು ಅಕ್ಲು ಪೂರ ಪ್ರಕೃತಿ ಆರಾಧಕರಾದಿತ್ತಿರಂದು ಇರು ಪಂಡರು. ಮಾತ ಭೂಮಿನ ಆರಾಧನೆ ಮಲ್ತೊಂದು ಮೃಗಲೇನು ಪೂರ ಆರಾಧನೆ ಮಲ್ತು ಪಕ್ಕಿ ಜಾತಿಲೇನು ಪೂರ ಆರಾಧನೆ ಮಲ್ತು ಬತ್ತನ ಚಿತ್ತ ನಮ್ಮ ಸಂಸ್ಕೃತಿಯಿಂದ ಪಂಡರು ಇರು. ಇತ್ತೆ ನಮ್ಮ ಹಿರಿಯಾಕ್ಲು ಕೆಡ್ಡಸ ಪನ್ಪಂಜಿ ದಿನನ್ ವಾರಿತಿರ ಆಚರಣೆ ಮಲ್ತೊಂತಿರಕ್ಲು. ಕೆಡ್ಡಸ ಪಂಡ ನಮಕ್ ಪುಂತೆಲ್ ಅತ್ತಂಡ ಪೊಣಿ ತಿಂಗೊಳ್ಡು ಬರ್ಪುಂಡವು ತುಳು ತುಳು ತಿಂಗೊಳ್ಡು. ಆ ತಿಂಗಳು ಕಡೆ ಕಾನಾಗ ತಿಂಗಳು ಮುಗಿಯರಾನಾಗ ಇರೊತ್ತಾಜಿ ಪೋನಾಗ ಆನೆ ಕೆಡ್ಡಸ ತೊಡಗುಂಡು. ಅಂಚ ಕೆಡ್ಡಸ 4 ದಿನ ಆಚರಣೆ ಮಾಡ್ತೀನಿ. ಈ 4 ದಿನಟ್ಟು ಭೂಮಿ ಅಪ್ಪೆ ಮದಿಮಲಾಯಲು ಪಂಡದು ಆ ಸುರುತಾನಿ ಕೆಡ್ಡಸ ಆನೆ ತೊಡಗುಂಡು ತೊಡಗುನು ಒಂದು ಪನ್ಪೇರು ಐಕ್. ಕೆಲವರು 4 ದಿನ ಕೆಲವರು 3 ದಿನ ಆಚರಣೆ ಮನ್ಪನಲ್ಲ ಉಂಡು. ಪಂಡ ನಮ್ಮಕ್ ಈ ಪೊಂಜೋ ಅಂಡ ಪೊಣ್ಣು ಮದಿಮಲ ಅಂಡ ಅಲ್ಲೊಂಜಿ 4 ದಿನ ಪಿದೈ ಇಲ್ಲಲ್ದು ಪಿದೈ ಕುಲ್ಲುನಿ ಅಲ್ಲೇನ ಆರೈಕೆ ಒಂಜಿ ಬೇತೇನೆ ನಮ್ಮನೆಡ್ ಅಲ್ಲೇನ ಆರೈಕೆ ಮನ್ಪನು ಒಂದು ಪೂರ ದುಂಬುಡ್ದಿಂಚಿ ಬೈದಿನ ಅಲ್ಲೇನ ಅಲ್ಲೇನು ಜಾಗ್ರತೆ ಮನ್ಪೆರ ಬೋಡಾದ ಅಲ್ಲಿಗೆ ಬೋಡೈನ ಅನುಪಾನ ಮಂತದ ಅಲ್ಲಿಗೆ ಬೋಡ್ ಎಡ್ಡೆ ಎಡ್ಡೆ ತೆನಸು ಕೊರ್ದು ಅಲ್ಲೇನ 4 ದಿನ ಜಾಗ್ರತೆ ತೂವನ್ನ ಅಂಡ ದುಂಬು ಇಲ್ಲಲ್ದು ಪಿದೈ ಕುಲ್ಲ ಒಂದಿತ್ತಿನ ಒಂಜಿ ಕ್ರಮಲ ಇತ್ತನಿಗೆ. ಅಂಡ್ ಈ ನೆಟ್ಟು ಭೂಮಿ ಅಪ್ಪೆ ಮದಿಮಲ ಆತಲು ಇತ್ತಪ ಸುರುತಾನಿ ಅಲ್ಲೇನು ಎಂಚ ನಮ್ಮ ಎದುಕೊನ್ನು ಅಲ್ಲಿಗೆ ಎಂಚ ಆಚರಣೆ ಮನ್ಪುನ ಒಂದು ಪಂಡ ಸುರು ತುಳಸಿ ಕಟ್ಟದ ಕೈತಲು ಒಂಜಿ ಚೂರು ಜಾಗೆಗೆ ಅಂಬಿ ಆಡ್ತದು ಪೊರ್ಲುಡು ಅಲ್ಪ ಒಂಜಿ ಸೇಡಿದ ಗೆರೆ ಪೂರ ಪಾಡ್ದು ಐತ ಉಲಾಯಿ ಒಂಜಿ ಮನೆ ಪೂರ ದೀದು ಆ ಮನೆಟ್ ಬಾರೆದಿರೆ ಕೊಡೀರೆ ಬಾರೆದ ಕೊಡೀರೆ ಪಾಡ್ದಾಯ್ತು ಕುಡು ಅರಿ ಪೋತುದು ಪಾಡ್ರೆ ಐಕ್. ಇಂದು ಈ ಕೆಡ್ಡಸದ ಮುಖ್ಯವಾಯಿನ ಒಂಜಿ ಅಂಗ ಕುಡುಲ ಅರಿಲ ಈ ರಡ್ಡೆನು ಸಮಪಾಲು ಐನು ಪೋತದು ಓಡುಡು ಪೋತದು ಐದ ಕೈಗೆ ಓಲೆ ಬೆಲ್ಲ ತುಣ್ಣು ಪೊಲ್ತು ಪಾಡ್ದು ಬೊಕ್ಕ ಕೊಪ್ಪರ ಗೋಂಟು ತಾರೈನು ಮೂರ್ದು ಪೂರ ಪಾಡ್ದು ಈ ತುಳಸಿ ಕಟ್ಟದ ಐತಲು ಈ ದೀತಿನ ಈ ಕೊಡಿಗಿರೇಟ್ ಬಳಸು ಬಳಸಿದಾದ್ದು ಐತ ಕೈತಲ್ಡು ತರೊಳಿ ಬೊಕ್ಕ ಕುಂಕುಮ ಕತ್ತಿ ಕುಂಟಿ ಮೈಪು ಇಂಚ ಮಾತ ದೀಯರಣ್ಣ ಒಂದು ದಿಷ್ಟಿ ಆಯರ ಬಲ್ಲಿ ಗೆಜ್ಜೆತ್ತಿ ಅತ್ತನ ಕತ್ತಿ ದೀಪನಿ ಆ ಅಪ್ಪೆಗೆ ದಿಷ್ಟಿ ಆಯರ ಬಲ್ಲಿ ಇಂಜಿನ ಮಾತ ನಂಬಲಿಕ್ಕೆ ದೀದು ಅವಳು ಕೈ ಮುಗಿದು ಅಡ್ಡಬೂರ್ನು ಇಲ್ಲದಕ್ಕಲು ಮಾತ ಹಿರಿಯಕ್ಕಲು ಪೂರ ಉಂತುದು ಮನ್ಪುನೆ ಬೊಕ್ಕ ಮಾತೆರ್ಲ ಕೈ ಮುಗಿದು ಅಡ್ಡಬೂರ್ನು. ಪಂಡ ನಮ್ಮ ಒಂಜಿ ಇಲ್ಲದ ಪೊಣ್ಣು ಬಾಲೆ ತಂಜಿ ಮದಿಮಲ ಅಪ್ಪನ ಪೊರ್ತುಡು ಏತೊಂಜಿ ಆರೈಕೆ ನಮ್ಮ ಮಲ್ಪುವ. ಆ ಬಾಲೆನೆ ಏತೊಂಜಿ ಶೋಕುಡು ಹಿರಿಯಾಕಲು ತೂವಂದು ಅವೇಲಕನೆ ಈ ಒಂಜಿ ಕೆಡ್ಡಸದ 4 ದಿನ ನಮ್ಮ ಭೂಮಿ ಅಪ್ಪೆಲ್ನ ನಮ್ಮ ಹಿರಿಯಾಕಲು ಒಂದೇ ರೀತಿದ ತೂವಂತೇರು ಅವೇ ರೀತಿದ ಕ್ರಮಕ್ಲೇನ ಪೂರ ಮಲ್ತೊಂತೇರು ಇರು ಪಂಡರು ಕುಡು ಬುಕ್ಕ ಅರಿತ ಸಮಪಾಲಡು ಒಂದು ಅವು ಒಂಜಿ ಮಂಜ ಕರಿಪಿನ ರೀತಿಡ್ ಕರಿಪಿನ ತೋಜಿಂದ ಪಂಡ ಮೂಲ ನಿವಾಸಿಲು ಈ ಒಂದೇ ರೀತಿ ಕೆಲವು ತಿಂಗಳು ಅಕ್ಲು ಮಂಜ ಕರಿಪಿನ ಮನ್ಪುಂಡು ಊರದ ಮಾರಿನ ಗಿಡ ಪುಣ್ಯ ಅನ್ಪಾರು ಆ ಸಮಯ ಪೂರ ಇಂಚಿತ್ತ ಒಂಜಿ ಕ್ರಮಕ್ಲೇನು ಮಲ್ತೊಂದು ಬರ್ತಾರೆ ಅವೇಲಕನೆ ಇನಿ ಕೆಡ್ಡಸ ದಿನಲ ಈ ಕೊಡು ಅರಿ ಬಾರ್ದು ಗೌಂಟು ದಾರೈ ಪೂರ ಪಾಡ್ದು ಬಲಸುನ ಬಲಸುನ ಅಂಚಿತ್ತ ಕ್ರಮ ಅವೆಲಕ್ಕನೆ ಇತ್ತೆ ನಮ್ಮ ದಾದಾತನ ಬಂಡ ನಮ್ಮ ಹಿರಿಯಾಕಲು ನಡ್ತೊಂದು ನಡಪೊಂದು ಬೈದೀರು ಇತ್ತ ಹಿರಿಯಾಕಲು ನಡಪೊಂದು ಬತ್ತನೇನು ಇತ್ತೆ ಕೆಲವು ಜನ ದಾದ ಮಲ್ತೊಂದು ಪಂಡ ನಮ್ಮ ನಂಬಿಕೆ ಒರಿಯೋಡು ನಮ್ಮ ತುಳುನಾಡದ ನಂಬಿಕೆ ಒರಿಯೋಡು ನಮ್ಮ ತುಳುನಾಡು ದಾದ ದುಂಬು ಹಿರಿಯಾಕಲು ಮಲ್ತೊಂಬತ್ತಂದ ಕಟ್ಟದಾದೊಡ್ಡು ಐನು ಪೂರ ಒರಿತೊಂಡು ಒರಿತೊಂದು ನನ್ನ ದುಂಬದ ಪೀಳಿಗೆ ಎಂಚುಂಡು ದುಂಬದ ಜನಾಂಗ ಎಂಚುಂಡು ಅಕ್ಲೇಗೆ ನಮ್ಮ ಮಾತ ಸಂಸ್ಕಾರ ಸಂಸ್ಕೃತಿನ ಪೂರ ಕಲ್ಪೋಡು ಅದರ ತೆರಿಪಾಡು ಪನ್ಪುನ ಉದ್ದೇಶದ ಇದು ಅನೇಕ ರೀತಿದ ಕಾರ್ಯಕ್ರಮವನ್ನು ಪೂರ ಮಲ್ತೊಂದುಲ್ಲೇರು ಅವ ಅವೇ ಪನ್ಪುಂದಂಡ ನಮ್ಮ ಇತ್ತೆ ಕೆಡ್ಡಸದ ಬಗ್ಗೆ ಪಾತಿರ್ನಾಗ ನನ್ನ ನಮ್ಮ ಜವಾಬ್ದಾರಿ ದಾದುಂಡು ಮೇಡಮ್ ನೆಟ್ಟು ಈ ಕೆಡ್ಡಸದ ಅಂಚಿನ ಕಾರ್ಯಕ್ರಮ ತುಳುನಾಡದ ವಿಶೇಷ ಕಾರ್ಯಕ್ರಮ ಅದು ಪೈತ ಬಗ್ಗೆ ನಮ್ಮ ದಾದ ಮಲ್ತದ ನಮ್ಮ ದುಂಬುದ ಜೋಕ್ಲೆಗ ಅವಡು ದುಂಬುದ ಜವನಿಯರಿಗೆ ಅವಡು ನಮ್ಮ ದಾದ ತಿರುಪದು ಕೊರಡು ಕೆಡ್ಡಸದ ಆಚರಣೆ ಐತೆ ಯಾನು ಪಂಡಿನ ಆತೆಟೆ ಮುಗಿದಿಜ್ಜಿ ಪಂಡ ಅವು ನನಲ ಮಸ್ತುಂಡು ಸುರುತಾನಿ ಒಂಜಿ ಅಂಡ ಮನದಾನಿ ಕೂಡ ನೆನ್ನೆರಿ ಮನ್ಪುನಿ ಪಂಡದುಂಡು ನೆನ್ನೆರಿ ಪಂಡ ನೇನು ಈ ಐಟ ಐನು ಬಗೆತ ಧಾನ್ಯನ ಪಾಡುವೇರು ಪೋತದು ಐನ್ ಬಗೆತ ಧಾನ್ಯನ ಅರಿ ತೊಟ್ಟಿಗೆ ಪಾಡ್ದು ಐನ ಬೀಸು ಕಲ್ಲುಡು ಬೀಸುದು ಐದ ಕೈಕ್ ಬೆಲ್ಲ ತಾರಾಯಿ ಪೂರ ಪಾಡ್ದು ಎತ್ತದು ನೇನು ಬಲಸುನ ಕ್ರಮಲ ಉಂಡು ಐದಕ್ಕೆ ಇಲ್ಲದ ಉಲಾಯಿ ಬತ್ತದು ಉಲಾಯಿ ಬಾರೆದಿರ ಪಾಡ್ದು ಐಟ್ ಉರ್ದುದ ಅಡ್ಡೆ ಬೊಕ ನುರ್ಗೆ ಕುಡು ಬದನೆ ಪೂರ ಪಾಡ್ದು ರೇಸನ್ ಅಂತದ ಐಕ್ ಬಲಸುನು ಇಂಚ ಮತ್ತು ಬಲಸದು ಮಾತೆರ್ಲ ಹಿರಿಯಾಕುಲು ಕಿರಿಯಾಕುಲು ಮಾತ ಐಕ್ ಅಡ್ಡ ಬೂರುನು ನನ್ನ ದುಂಬುಗು ಬರ್ಪುನ ಬುಲೆಸೆಲ್ಲ ಎಡ್ಡೆ ಮಂತು ಕೊರ್ಲ ಅಂದು ಪಂಡದ ಅಪ್ಪೆಡು ನಟ್ಟೊಣ್ಣು ಇಂಚಿನ ಮಾತ ಕ್ರಮಕ್ಕುಲುಂಡು ಇಂದು ಮಾತ ಈ ಜೋಕುಲ್ನ ಮನಸ್ಸುಡೆ ಬೆನ್ನಿದ ಬಗ್ಗೆ ಭಕ್ತಿನ್ಲ ಈ ಬೆನ್ನಿ ನಮಕ್ ಎಂಚ ಒಂದು ಆಧಾರ ಆದುಂಡು ಪನ್ಪುನೇನು ಮಾತ ದುಂಬುದಕುಲು ಜಿಂಜ ಒಂದು ಇತ್ತೀರಿ ಎಲ್ಲ ಜೋಕ್ಲೇನು ಮುಟ್ಟ ಹೋಯ್ತು ಲೆತ್ತೊಂದು ಅಕ್ಲೆ ಪೂರನೇನು ಪಂಡು ಕೊರ್ದು ಮಂತೊಂದು ಇತ್ತೀರಿ ಇತ್ತೆ ಕಾಲ ಮಸ್ತ್ ಬದಲಾಂಡು ನಮಕ್ ಬೆನ್ನಿಲು ಪೂರ ಇತ್ತೆ ಕಂಡಲು ಪೂರ ಪಡಿಲು ಪೂರ್ದು ಬೆನ್ನಿ ಬೆನ್ಪುನ ಒಂದು ಪರಿಸ್ಥಿತಿ ಜನಲಕ ಆತಂದ್ರೆ ಬೇಲೆಗೆ ಜನ ತಿಕ್ಕೋಜಿ ಏರು ಬೋರಿ ಸಾಂಕ್ಯರ ಆಪೋಜಿ ಇಂಚಿನ ಮಾತ ಮಸ್ತ್ ಸಮಸ್ಯೆಲು ಮಾತ ಈ ನಮ್ಮ ಕನ್ನಡ ಪನ್ಪ ಆಧುನೀಕರಣ ಇಂಚ ಈ ನಮ್ಮ ಎಡ್ಡೆ ನೆಕ್ ಬುಲೆಚಿಲು ಆ ಒಂದು ಪೋಯ್ಲಕ್ಕಾನೆ ನಮಕ್ ಈ ಬೆನ್ನಿ ಮೂಲರ್ದು ನಮ್ಮ ಬೆರಿಪಾರ್ತು ಬತ್ತ ಅಂದ್ ಪನೊಲಿ ಅಪಗ ಈ ನಮಕ್ ಈ ಭೂಮಿದ ಮಿತ್ತು ನಮ್ಮ ಏತ್ ದಿನ ಉಲ್ಲನ ಆತ ದಿನ ನಮಕ್ ಈ ಭೂಮಿ ಆರಾಧನೆ ಆತನ ಪೂಜ್ಯ ಆಯ್ನವು ಅಪಗ ಈ ದುಂಬುದ ಕ್ರಮನು ನಮ್ಮ ಇತ್ತದಕ್ಲೆಗ್ ಓರಿತ್ತದ ಕೊರಡಾಯ್ನವು ನಮ್ಮ ಧರ್ಮ ಆತನು ಕರ್ತವ್ಯ ಎಲ್ಲ ಆತನು ಅಪ್ಪ ಎಂಚ ಒರಿಪೊಲಿ ಇಂದು ಪಂಡ ಎಂಚ ಒರಿಪುನಿ ನಮ್ಮ ಆ ಬಗ್ಗೆ ಮಸ್ತ್ ಚಿಂತನೆ ಮನ್ಪಡಾಪುಂಡು ದಾಯ ಪಂಡ ಇನ್ನಿ ಕೋಡೆ ಮಾತ ಸಂಘ ಸಂಸ್ಥೆಲು ಮಸ್ತ್ ಉಲ್ಲ ಮಸ್ತ್ ಜನ ಬೇತೆ ಬೇತೆ ನಮ್ಮನದ ಸಂಘ ಸಂಸ್ಥೆಲೇನು ಕಟ್ಟದು ಐಟ್ ಬೇತೆ ಬೇತೆ ನಮ್ಮನದ ಕಾರ್ಯಕ್ರಮ ಮನ್ಪುವೇರು ಐಟ್ ದೀಪಾವಳಿ ಆದುಪ್ಪು ಅತ್ತಂಡ ಚೌತಿ ಆದುಪ್ಪು ಅಷ್ಟಮಿ ಆದುಪ್ಪು ಇಂಚ ಬಗೆ ಬಗೆ ಮಾತ ನಮ್ಮನದ ನಮ್ಮ ಪರ್ಬೊಲೇನು 10 ಜನ ಒಟ್ಟು ಸೇರ್ದು ಮನ್ಪುವೇರು ಅಪಗ ಈ ಕೆಡ್ಡಸನ್ನು ದಾಯ ಮನ್ಪೆರ ಬಲ್ಲಿ ಈ ಕೆಡ್ಡಸದ ಒಂಜಿ ಆಚರಣೆ ಎಲ್ಲ ನಮ್ಮ ಊರ್ದು ಒಂಜಿ ಭಜನಾ ಮಂದಿರಡ ಅತನ ನಮ್ಮ ಊರ್ದು ಒಂಜಿ ಕ್ಲಬ್ಬುಡ ಇಂಚ ಒಂಜಿ ದಿನತೆನ ಕಡೆ ಕೆಡ್ಡಸದಾನಿದ ಎಂಚಿನ ಕ್ರಮ ಉಂಡು ಆ ಕ್ರಮನು ಮಂತದು ನಮ್ಮ ಊರ್ದ ನಮ್ಮ ಸುತ್ತಮುತ್ತದ ಪೂರ ಜೋಕ್ಲೇನು ಪೂರ ಲೆತ್ತದು ಅಕ್ಲೆ ಮಾತ ಐನು ಪೊರ್ಲುಡು ಪಂಡದು ಕೊರ್ಪುನ ಅಂಚಿನ ಒಂಜಿ ಹಿರಿಯರೇನು ಲೆತ್ತೊಂದು ಬತ್ತದು ಅಕ್ಲೇನು ಉಂತದು ಪಂಡುಂಡ ಈ ಕ್ರಮ ನನ್ನದು ಜೋಕುಲ್ನ ಮನಸ್ಸುಡು ಒರಿಯು ಅವತ್ತಂದೆ ಈ ಭೂಮಿದ ಮಿತ್ತದ ಭಕ್ತಿ ಶ್ರದ್ಧೆ ಅವು ನನ್ನ ದುಂಬುಗ್ಲ ದುಂಬು ಪೋವು ಪನ್ಪುನ ಒಂಜಿ ಆಲೋಚನೆ ನನ್ನದಕ್ಲು ಮಂತಂಡ ಎಡ್ಡೆ ಪಂಡದು ಏನೊಂಜಿ ಖಂಡಿತವಾದ್ಲ ಇರು ಪನ್ಲಾಗನೆ ನಮ್ಮ ಚೌತಿ ಅವಾರ್ಡ್ ಅಷ್ಟಮಿ ಅವಾರ್ಡ್ ಅತ್ತಂದೆ ಬರ್ಪುನಂಚಿನ ಅನೇಕ ಧಾರ್ಮಿಕ ಕಾರ್ಯಕ್ರಮಗಳನ್ನು ಪೂರ ನಮ್ಮ ಕ್ಲಬ್ ಅವಾರ್ಡ್ ಮಂದಿರ ಅವಾರ್ಡ್ ನಮ್ಮ ಆಚರಣೆ ಮಲ್ತೊಂದು ಬರೋದಿಲ್ಲ. ನಮ್ಮ ತುಳುನಾಡದ ಸಂಸ್ಕೃತಿ ಏನಂಚಿನ ಕೆಡ್ಡಸದ ಅಂಚಿನ ದಿನ ನಮ್ಮ ದಾಯಿಗೆ ಕ್ಲಬ್ ಅಥವಾ ಮಂದಿರದ ಅಂಚಿನ ಪವಿತ್ರ ಸ್ಥಳಟ್ ನಮಕ್ ಆಚರಣೆ ಮನ್ಪೆರೆ ಬಲ್ಲಿ ಪನ್ಪುನಂಚಿನ ಒಂಜಿ ಯೋಚನೆ ನೀರು ಕೊಡ್ತಾರೆ. ಖಂಡಿತವಾದ್ಲ ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ತೂಪುನ ವೀಕ್ಷಕರ್ಲ ಈ ಒಂಜಿ ಯೋಚನೆ ನಿಕ್ಲ ಊರುಡು ದಾಯ ಮಲ್ಪೆರೆ ಬಲ್ಲಿಂದ ಮನ್ಪುನಂಚಿನ ಯೋಚನೆ ಮಲ್ತಾರ ನನ್ನ ಖಂಡಿತವಾದ್ಲ ಇನಿ ಅಲಿದು ಪೋಪುನಂಚಿತ್ನ ಪೊರ್ತುಡುಪುನಂಚಿತ್ನ ಸುಮಾರು ಆಚರಣೆಗಳು ತುಳುನಾಡದ ಸುಮಾರು ಆಚರಣೆಗಳು ಅದೊಂದು ಅವು ಪೂರ ಒರಿಯು ನನಾತ್ ನಮ್ಮ ಸಮಾಜಗ ನಮ್ಮ ದುಂಬುದ ಜನಾಂಗಗ ಇಂಚಿತ್ನಂಜಿ ಕಾರ್ಯಕ್ರಮ ಮಲ್ತಂದಂಡ ಒರಿಪುನಂಚಿತ್ನ ಕಾರ್ಯಕ್ರಮ ಅವು ನೆನಪು ಕಾರ್ಯಕ್ರಮ ಅವಡು ನಮ್ಮ ಊರುಡು ಹಿರಿಯಕ್ಲು ಇರಲಿರು ಅಕ್ಲೇನು ಪೂರ ಲೆತ್ತದು ಅಕ್ಲನ ಮಾರ್ಗದರ್ಶನ ಎಂಚಿನ ಕಾರ್ಯಕ್ರಮನ ಪೂರ ಮಲ್ಪಡು ದಯಪಂಡ ನಮ್ಮ ಹಿರಿಯಕ್ಲಿಗೆ ಗೊತ್ತಿತ್ತಿನಾತ ವಿಷಯ ನಮ್ಮಕ್ಕ ಇತ್ತೆ ಗೊತ್ತು ವಿಷಯ ಗೊತ್ತುಜಿ ಪಂಡ ಅಕ್ಲ ಅನುಭವಿಸ್ತೇರು ನಮಕ್ಕ ಅನುಭವ ಇಜ್ಜಿ ಅನುಭವಿಸ್ತೇರೆ ಮಲ್ಪನಂಚಿನ ಕಾರ್ಯಕ್ರಮ ತೂದು ನಮ್ಮ ಅಕ್ಲನ ಹಿಡಿದು ಕಲ್ತೊಂದು ನಾವು ಡ್ಯಾನ್ ತೋಜುಂಡು ಅವೆಲ್ಲಕ್ಕೆ ನೀರು ಪ ಕಡೆ ಪಂಡರ್ ನಮ್ಮ ಬೆನ್ನಿ ಮೂಲದ ಅಕ್ಲು ಬೆನ್ನಿ ಮಲ್ತೊಂದು ಸಾಗುವಳಿ ಮಲ್ತೊಂದು ನಮ್ಮ ಹಿರಿಯಕ್ಲು ಪೋಂತೀರು ಆ ಸಮಯಡ್ ಕೃಷಿ ಪ್ರಧಾನವೈನಂಚಿನ ಸಮಾಜ ನಮ್ಮ ಆದಿತ್ತಂದು ಅವಳು ಇತ್ತೆ ಕೆಡ್ಡಸ ಪಂಡಗ ನೀರು ಪಂಡರ್ ಪೊಣ್ಣು ಪೋದು ಪೊಂಜವಾದ ದುಂಬು ಸಂತಾನ ಪಡೆಪುನಂಚಿತ್ನ ನಮ್ಮ ಇದು ಸಮಾಜ ನಮ್ಮ ತೋಂದುಲ್ಲ ಅವೇಲಕನೆ ಭೂಮಿ ಲಂಚಿನಿ ಭೂಮಿ ಅಪ್ಪೆಲ್ಲ ಒಂಜಿ 4 ದಿನ ಕೆಡ್ಡಸದಟ್ಟ ಸಮಯ ಮದಿಮಲಾಪನ ಪನ್ಪುನಂಚಿತ್ತಂಜಿ ವಿಶೇಷತೆ ಉಂಡು ಅವು ಇಂಜಿ 4 ದಿನ ಕರಿದು ಬುಕ್ಕಾದಪ್ಪು ನಮಕ್ ನಮ್ಮ ಮಾತ ನಮ್ಮ ಕುಕ್ಕುದ ದೈಟ್ ಅವಡು ಬಾಕಿ ನಾವು ಗೊಂಕುದ ಐಟ ಅವಡು ಅಂಚಿನ ಫಲ ಕೊರ್ಪುನ ವಸ್ತುಡು ಫಲ ಕೊರ್ಪುನಂಚಿನ ಮರಕುಲ್ಡ ಪೂರ ನಿನೆ ಬಿಡ್ರೆ ಸುರು ಆಪುಂಡು ಇಂದೊಂಜಿ ಏತ್ ವಿಶೇಷವಾದ ಉಂಡು ಪಂಡ ನಮ್ಮ ಅಂಜಿ ಹಿರಿಯಕ್ಲ ಚಿಂತನೆ ಏತ್ ವಿಶೇಷವಾದ ಉಂಡು ಪಂಡ ಭೂಮಿಡು ಎಂಚಿನ ಬದಲಾವಣೆ ಆಪುಂಡು ಭೂಮಿಡು ಆ ರೀತಿದ ಬದಲಾವಣೆ ಯಾಪ ಆಪುಂಡು ಪಂಡದು ಸರಿಯಾದ ಸಮಯ ತೂದು ಸರಿಯಾದ ಸಮಯ ನಿಗದಿ ಮಂತಲಕನೆ ಅಕ್ಲ ಒಂಜಿ ಒಂಜೊಂಜಿ ತಿಂಗಳು ಒಂಜೊಂಜಿ ವಿಶೇಷತೆನ ಪೂರ ಮಲ್ತೊಂದು ಬೈದಿರು ಅಕ್ಲನ ಒಂಜಿ ನಮ್ಮ ಪಣವಂತ ವಿದ್ಯೆ ಕಲ್ತನಯೇ ಬುದ್ಧಿವಂತೆ ಆಂಡ ವಿದ್ಯೆ ಕಲ್ತ್ ಖಾಲಿ ವಿದ್ಯೆ ಕಲ್ತನೇ ಬುದ್ಧಿವಂತೆ ಹೊತ್ತು ಸಮಾಜದ ಆಪುಣಂಚಿತ್ನ ಮಾತಾ ವಿಷಯ ವಿಚಾರವನ್ನು ತೆರೆದು ಆನ ಜ್ಞಾನಶಕ್ತಿನ ಬುಳೆಪೈನೇ ವಿದ್ಯಾವಂತೆ ಅದು ಅವೆಲ್ಲಕರೆ ನಮ್ಮ ಇಂಜಿ ತುಳುನಾಡದ ಆಚಾರ ವಿಚಾರಗಳೇನು ನಮ್ಮ ಜನಾಂಗ ಇತ್ತ ಮಾತ ಜಾಗಲಿ ನಮಗೆ ತೂದು ಕಲ್ಪೆರೆ ಅಪ್ಪುಜಿ ಓದುದು ಕಲ್ಪೊಡಂದು ಪಂಡ ನಮ್ಮ ಏರ್ನ ಪುಸ್ತಕನ ನಮಕ್ ಓದಲಿ ಈ ತುಳುನಾಡದ ಬಗ್ಗೆ ನಮ್ಮ ಕಲ್ಪೊಡು ತುಳುನಾಡದ ಬಗ್ಗೆ ಎಡ್ಡೆಯನ್ನ ಬರೆತಿನಕುಲು ಮಸ್ತ್ ಜನ ಉಲ್ಲೇರು ಐಟ್ ವಾಮನ್ ನಂದವರ ಸರ್ ಆದಪ್ಪು ಬೊಕ್ಕ ಪಾಲ್ತಡಿ ರಾಮಕೃಷ್ಣ ಆಚಾರ್ ಬನ್ನಂಜೆ ಬಾಬು ಅಮೀನ್ ಮುಕುಲ್ಪುರ ಈ ಕೆಡ್ಡಸ ಮಾತ್ರ ಅತ್ತು ನಮ್ಮ ತುಳುನಾಡದ ಹೆಚ್ಚಿನ ಮಾತ ಆಚರಣೆಲು ಜಾನಪದ ಆಚರಣೆಲು ದೈವಾರಾಧನದ ಬಗ್ಗೆ ಇಂಚ ಮಸ್ತ್ ವಿಷಯನ ಬರೆದು ಸಂಗ್ರಹ ಮಂತದ್ದು ಬರೆದು ದೀತೇರು ಅವು ಕನ್ನಡಡುಂಡು ತುಳುಟುಂಡು ಇಂಚ ನಮ್ಮ ನನದ ಪೀಳಿಗೆದಕಲು ಐನು ನಾಡು ಪತ್ತದ್ದು ಓದುದು ತೆರೆಯೋನ್ ನಾವು ಮಸ್ತ್ ಉಂಡು ಐಟ್ ದಯಪಂಡ ಇನ್ನಿ ಕೊಡೆ ಓದುನ ಒಂದು ಅಭ್ಯಾಸನೇ ಕಮ್ಮಿ ಆತೀನಿ ಇಂಚಿನ ಪರಿಸ್ಥಿತಿಡು ಈ ಓದೋದು ತೆರೆಯಂದೇನೆ ಇಂದು ಪೂರ ಅಲಿಯೊಂದು ಪೋಂದುಂಡು ಅಂತ ತೋಜುಂಡು ದಯಪಂಡ ಕೇಂದು ತೆರೆಯೊಂದು ನಾತಿತ್ತೆ ಪುರ್ಸೊತ್ತು ಏರೆಗ್ಲೆಜ್ಜಿ ಒರಿಯನ ಕೈತಲ್ ಒಂಜಿ ಪ್ರಾಯದಾರನ ಕೈತಲ್ ಕುಲ್ಲುದು ಒಂಜಿ ಗಂಟೆ ಪಾತೆರ್ದು ಅಕ್ಲೆಡ್ ಕೇಂದು ತೆರೆಯೊಂದು ನಾತು ಪುರ್ಸೊತ್ತಿಜ್ಜಿ ಓದೇರೆ ಪೊಂಡ ಓದೇರ್ಲ ಗೊತ್ತಿಜ್ಜಿ ಅಂಚಪ್ಪನಗ ಇಂಚಿನ ಮೀಡಿಯಾಲು ಮಾಧ್ಯಮಲು ಪೂರ ಮಸ್ತ್ ಈ ತೆರಿಪಾವನ ಬೇಲೆನು ಮಂತೊಂದುಂಡು ಇಂದು ಭಾರಿ ಎಡ್ಡೆ ಬೇಲೆ ಇಂಚೆನೆ ಇಂದು ಲೆಕ್ಕನೆ ಈ ಹಿರಿಯಕುಲು ಬರೇನ ಒಂಜಾತ ಬುಕ್ಕುಲೇನು ತೂದು ಐಟಿತ್ನ ವಿಷಯಲೇನು ತೆರೆದು ಐನು ಜನಕ್ಲೆಗೆ ಎತ್ತವನ ಅಂಚೆನೆ ಓದೇರೆ ಪುರ್ಸೊತ್ತಿತ್ತಿನಕುಲು ಐನ್ ದೆತೊಂದು ಓದುದು ತೆರೆಯೋನ್ ನಾವು ಮಸ್ತ್ ಎಡ್ಡೆ ಪಂಡ ಮಸ್ತ್ ಜ್ಞಾನ ಆಯ್ತು ತಿಕ್ಕೊಂಡು ಪಂಡ ಪುಸ್ತಕಗಳು ನಮ್ಮ ಇತ್ತೆ ಓದುರನೇ ಕಮ್ಮಿ ಆತಂಡು ದಾಯ ಪಂಡ ಎಲ್ಲಿಯಪ್ಪುನ ನಮ್ಮ ಎಲ್ಲಿಯಪ್ಪುನಾಗ ಪಂಡ ಯಾನ್ ಎಲ್ಲಿಯಪ್ಪುನ ಸಮಯಡ್ ಬಾಲಮಂಗಲ ತುಂತುರು ಅಂಚಿನ ಪುಸ್ತಕಗಳನ್ನ ಪೂರ ಓದೋಡ್ನಂಡ ಒಂಜಿಲ್ಲಾರ್ದು ಕುಡೊಂಜಿಲ್ಲಾಗ ಪೋದು ಅಲ್ಪ ಓದು ಅಂತ ಅಲ್ಪ ಉಪ್ಪುನಾಗ ಆ ಸಮಯಡ್ ನಮಕ್ ಅಲ್ಪದ ಹಿರಿಯಾಕ್ಲು ನಮಕ್ ಒಂತೆ ಕಥೆಯನ್ನು ಪೂರ ಪಂಡದು ಕೊರು ಅಂತೀರು ಆಂಡ ಇತ್ತೆ ದಾದಾತನ ಪಂಡ ತಂತ್ರಜ್ಞಾನ ಬುಳೆಯಲಕ್ಕನೆ ಕೈಟು ಮೊಬೈಲ್ ಬತ್ತದಂಡು ಮೊಬೈಲ್ದ ಕೈ ಜೋಕ್ಲೆಗ್ ಎಲ್ಲೆ ಕಿನ್ನಿ ಬಾಲೆಗ್ ಬಾಲೆ ಬುಲ್ತೊಂದು ನನ್ನ ಬಾಲೆದ ಕೈಕ್ ಮೊಬೈಲ್ ಕೊರು ನಾನು ಬಾಲೆ ಮನಿ ಪೂಜಿ ಅಂಚಿತ್ ನಮ್ಮ ಪರಿಸ್ಥಿತಿಗೆ ಎತ್ತದ ದುಂಬಂಚ ಹತ್ತದ ಬಾಲೆ ಒಂಜಿ ಬುಳಿ ಪೋಡೊಂದು ಇತ್ತಂದ ಬುಲ್ತೊಂದು ಇತ್ತಂದ ಆ ಬಾಲೆನ್ ಒಂಜಿ ಪದ ಪಂಡದು ತುಳುನಾಡ ಪಾರ್ದನ ಪಂಡದು ಐನು ಬಾಲೆನ ಜೆಪ್ಪವನ ಚಿತ್ನ ಒಂಜಿ ಕಲೆಕುಲು ನಮ್ಮ ಅಮ್ಮನಕ್ಲು ನಮ್ಮ ಅಪ್ಪಲಿಗೆ ಗೊತ್ತಿತ್ತು ಅಂಡ ಇತ್ತೆ ಅಂಚಿನ ಕಲೆಕುಲು ಪೂರ ಅಂಚಿನ ಒಂಜಿ ಪ್ರತಿಮೆದೇ ಪನುಲೆ ಐನು ಒಂಜಿ ಬಾಲೆನ್ ಜೆಪ್ಪವನೆ ಪಂಡದಂಡ ಅವು ಸಾಧಾರಣದ ಬೇಲೆ ಇತ್ತು ಆ ಪಾರ್ದನ ಪಂಡದ ಬಾಲೆನ್ ಜೆಪ್ಪವ ಅಂತೀರ ಅಂಡ ಅಂಚಿತ್ನ ನಮ್ಮ ಇತ್ತೆ ಕೇಂದ್ರ ಲಜ್ಜಿ ನಮಕ್ ತುಯಲ ದಿಕ್ಕುಜಿ ಓಲಲ್ಲ ಒಂಜಿ ಕೆಲವು ದಿಕ್ಕಡು ನಮಕ್ ತುಯರ್ ತಿಕ್ಕು ಅಂಡ ನಮ್ಮ ಅಂಚಿ ನಮ್ಮ ಅಂಚಿನ ಒಂಜಿ ಪ್ರದೇಶ ಪಂಡ ಒಂಜಿ ಅಂಚಿಗೆ ಸಿಟಿಲತ್ತು ಇಂಚಿಗೆ ಹಳ್ಳಿಲತ್ತು ನಮ್ಮ ಇಂಚಿನ ಪೂರ ಪಟ್ಟಣ ಪ್ರದೇಶ ಪಟ್ಟಣ ಪ್ರದೇಶ ಅಂತೂ ಇಜ್ಜಿ ನಮ್ಮ ಪ್ರದೇಶದಲ್ಲಿ ಹಳ್ಳಿ ಪಂಡ ಗ್ರಾಮೀಣವಾದ ಆ ಜಾಗೆಯನ್ನು ಅಲ್ಪ ಮಾತ್ರ ಇಂಚ ಪೂರ ತುಯರ ತಿಕ್ಕು ತೋಜುಂಡು ಅಪ್ಪಗ ನಮ್ಮ ದಾದ ಮಲ್ಪೋಡು ಪಂಡ ನಮ್ಮ ಪೀಳಿಗೆ ತುಳುನಾಡದ ಒರಿಪು ನೆತ್ತ ಬಗ್ಗೆ ಸುಮಾರು ಸಂಘಟನೆಗಳು ಸುಮಾರು ಒಂದು ಕಾರ್ಯಗಳು ಮಂತಂದ್ರೆ ಅವೆಲ್ಲಕನೆ ನಮ್ಮ ಸಂಸ್ಕಾರ ನಮ್ಮ ಆಚಾರ ವಿಚಾರ ನಮಗೆ ಗೊತ್ತಾವಡ್ದನ್ನ ಖಂಡಿತವಾದ್ಲ ನಮ್ಮ ಅಕ್ಲ ಖಾಲಿ ಇಲ್ಲಲ್ಲಿ ಕುಲ್ಲುದು ಬರೀನತ್ತ ಅಕ್ಲ ಸುಮಾರು ಅಧ್ಯಯನ ಮಂತಿದ್ರು ಪ್ರಾದೇಶಿಕವಾದ ಅದುಪ್ಪು ಸುಮಾರು ಜಾಗೆ ಇರ್ಬೋದು ಅಂಚಿನ ಅಧ್ಯಯನ ಪೂರ ಮಲ್ತದ ಅಕ್ಲ ಕ್ರೋಢೀಕರಣ ಮಂತ ಅಂಚಿ ಪುಸ್ತಕನ ಬರೆದುಪ್ಪೇರು ಆಯ್ತಾ. ಆ ಪುಸ್ತಕನ ಓದೋಡು ನಮ್ಮ ಪುಸ್ತಕನ ಓದುದು ನಮ್ಮ ಸಮಾಜದ ನಡಪುನಂಚಿತ್ನ ಕಾರ್ಯನು ದೇರ್ತ ಬತ್ತನಂಚಿತ್ನ ಪ್ರಯತ್ನ ನಮ್ಮ ಮಲ್ಪಡಾಪುಂಡು ಮೇಡಮ್. ಅವಾಗ ಈರೊಂಜಿ ತುಳುನಾಡದ ಬಗ್ಗೆ ಇರು ಅಧ್ಯಯನದೆಲ್ಲ ಮಲ್ತಿತ್ತಾರೆ ಅಧ್ಯಯನ ಅಂದು ಐಕನ್ ಪೋತಿಜಿ ಅಂಡ ಯಾನು ಎನ್ನ ಅನುಭವ ಇತ್ತೇನ ಬೊಕ ಹಿರಿಯಕ್ಲೆಡ್ ತೆರಿದು ಕೇಂದು ಇಂಚ ಒಂಜಿ ಒಂಜಾತ್ ಕೆಲವೊಂಜಿ ಬುಕ್ಕು ಯಾನ್ಲ ಬರೆತೆ 10 ಪನಿ ತೀರ್ಥ ಪಂಡದು ನೆಟ್ಟಿ ಯಾನ್ ಒಂಜಿ 10 ವಿಷಯದ ಬಗ್ಗೆ ಬರೆತೆ ತುಳುನಾಡದ ಐಟ್ ಕೆಡ್ಡಸದ ಬಗ್ಗೆ ಎಲ್ಲ ಬರೆತೆ. 10 ಪನಿ ತೀರ್ಥ ಪಂಜಿ ಪುಸ್ತಕ ಎಲ್ಲ ಮೇಡಮ್ ಬರೆದುಲ್ಲೇರು ಐಟ್ 10 ಪಂಡ 10 ಪನಿ ಪಂಡ 10 ವಿಷಯ 10 ವಿಷಯ ಉಂಡು ತುಳುನಾಡದ 10 ವಿಷಯ ಬರೀತಾರೆ. ಅವೆಲ್ಲಕ್ಕೆ ಮತ್ತೆ ಕೆಡ್ಡಸದ ಬಗ್ಗೆ ಪಾತ್ರ ಅಂತ ಕೆಡ್ಡಸ ಪಂಪನವು 4 ದಿನದ ಕೆಡ್ಡಸನ ಕರಿಪಿನ ಕೆಲವು ದಿಕ್ಕಡು ಉಪ್ಪುಂಡು ಕೆಲವು ದಿಕ್ಕಡು 3 ದಿನದ ಕೆಡ್ಡಸನ ಕರಿಪೇರು. ನಮಕ್ ಪ್ರಾದೇಶಿಕವಾದ ಭಿನ್ನತೆ ನಮಕ್ ತೋಜಿನ ತುಳುನಾಡು ಕಾಸರಗೋಡು ಜಿಲ್ಲೆ ಅದುಪ್ಪು ಅಥವಾ ದಕ್ಷಿಣ ಕನ್ನಡ ಜಿಲ್ಲೆ ಅದುಪ್ಪು ಅಥವಾ ಉಡುಪಿ ಜಿಲ್ಲೆ ಅದೆಲ್ಲ ಪ್ರಾದೇಶಿಕ ಭಿನ್ನತೆ ಪ್ರಾದೇಶಿಕ ಭಿನ್ನತೆ ಉಪ್ಪುಂಡು ಮಾತ ತಿಕ್ಕಡು ಪಂಡ ನಮ್ಮ ಎಂಚ ಪಾತೇರುನ ಭಾಷೆಡು ಪ್ರಾದೇಶಿಕ ಭಿನ್ನತೆ ಉಂಡ. ಇತ್ತೆ ಕಾಸರಗೋಡದ ತುಳು ನಮ್ಮ ಮಂಜೇಶ್ವರದ ತುಳು ಕುಡ್ಲದ ತುಳು ಅಂಚಿ ಪಂಡ ಉಡುಪಿದ ಪುತ್ತೂರ್ದ ಈ ತುಳುಟು ಮಾತ ಮಸ್ತ್ ವ್ಯತ್ಯಾಸ ಉಂಡು ಕೆಲವು ಶಬ್ದಲು ಮಾತ ಬೇತೆ ಬೇತೆ ಉಂಡು. ಅಂಚನೆ ಈ ಆಚರಣೆ ಒಂತೆ ವ್ಯತ್ಯಾಸಲು ಉಪ್ಪು ಪಂಡ ನಮ್ಮ ಮುಲ್ಪ ಎಂಚ ಕೆಡ್ಡಸನ ನಮ್ಮ ಈ ತೆನ್ಕೈಡ್ ಮಂತನಾಥ್ ಗೌಜಿಡ್ ಬಡಕೈಡ್ ಮನ್ಪಾಯರು ಪಂಡ ಅಲ್ಪದ ಅಕ್ಲೆನ ಕೆಲವು ಬೇತೆ ಆಚರಣೆಲ್ಲ ಉಪ್ಪುಂಡು ಅಕಲು ತಡ್ಡೆದಜ್ಜಿ ಗಿಡಪುನ ಸೋನಾಡು ಇಂಚಿನ ಮಾತ ಆಚರಣೆಲ್ಲ ಅವುಲು ಉಪ್ಪುಂಡು ಪಂಡ ಅವುಲ ಒಂಜಿ ಭೂಮಿನ ಆರಾಧನೆನೆ ಅಲ್ಪಲ ಕೆಡ್ಡಸ ಇಜ್ಜಿಂದತ್ತು ಕೆಡ್ಡಸ ಉಂಡು ಅಂಡ ಈತ್ ನಮ್ಮನೆ ನಮ್ಮ ಈ ಸೈಡ್ ತೆನ್ಕೈಡ್ ಭಾರಿ ಒಂಜಿ ವಿಶೇಷವಾದ ದುಂಬುರ್ದು ಇಂಚ ಆಚರಣೆ ಮಂತೊಂದು ಇತ್ತೇರು. ಆ ಒಂಜಿ 4 ದಿನದ ಆಚರಣೆ ಬಂಡ ಅವು ಭಾರಿ ಒಂಜಿ ಭಯಭಕ್ತಿರು ಇಲ್ಲದ ಹಿರಿಯ ಅಪ್ಪೆ ಮಾತ ದುಮ್ಮಂತದ್ದು ಮನ್ಪುನ ಅಂಚೆನೆ ಮಾತೆರ್ಲ ನಿಮ್ಮ ಕತ್ತಲೆ ನನಗೆ ಇಲ್ಲಲ್ಲಿ ಸೇರೋಡು ಕೈ ಮುಗಿಯೋಡು ತುಡರ್ದಿದ್ದು ಐಕೆ ಅಡ್ಡ ಬೂರೋಡು ಇಂಚ ಮತ್ತು ಪೊರ್ಲುದ ಕ್ರಮ ಇತ್ತಂದು ಅದಕ್ಕೆ ಲಾಸ್ಟ್ ದಾನಿ ಐನ ತರೋಲಿ ಬಾಲ್ದಿಡ್ದು ದೀಪುನಿ ಮೀದು ಬರಿಯರೆ ಪಂಡು ದಾನಿ ಭೂಮಿ ಅಪ್ಪೆ ಐನ ಮಾತ ಬಾಲ್ದಿ ಬಯ್ಯಾನಂಗ ಮಾತ ಐನ ಪೂರ ದೆಕ್ಕದು ಪೂರ ಇಟ್ಟು ಈರೆ ಒಂದು ಇತ್ತನ ಕಜವನ್ ಪೂರ ಪೊರ್ಲು ಅಟ್ಟದು ಕೊನೋದು ಪರಿಪ್ದು ಪೋಪುನ ನೀರಿಗೆ ಬುಡ್ಪುನ ಐನು ಬುಡ್ದಾದ ಮಾತೆರ್ಲ ಉಲ ಇಲ್ಲಡೆ ಬರ್ಪುನು ಇಲ್ಲಡೆ ಬತ್ತದು ಆನೆಂಜಿ ಬಾರಿ ಗಮ್ಮತ್ತದ ಇಲ್ಲಲ್ಲಿ ಅಡಿಗೆ ಹಾಕೊಂಡು ಬೋಂಟೆ ಪೋಪುನ ಕ್ರಮಲ ಇತ್ತಂದು ಕೆಡ್ಡಸಾಗು. ಆ ಕೆಡ್ಡಸದ ಸಮಯಡು ಈ ಕುಂಡಕೋರಿ ಹೆಚ್ಚದು ಸುಲಭ ತಿಕ್ಕುನ ಪಕ್ಕಿ ಬಂಡ ಅವು ಕುಂಡಕೋರಿ ಕುಂಡಕೋರಿಗೆ ಅಪ್ಪ ಜರ ಬರ್ಪುನ ಒಂದು ಪನ್ಪುನ ಒಂಜಿ ನಂಬಿಕೆನೇ ಉಂಡು. ಈ ಮುಂಡೆದ ಬುಲ್ಲ ಬಲ್ಲೆಡು ಪೂರ ಈ ಕುಂಡಕೋರಿ ಕಬ್ಬುದು ಕುಲ್ಲುದು ಉಪ್ಪುಂಡು ಐನ ಪತ್ತದು ಕಂತದು ಕಜಿ ಪನ್ಪುನಿ. ಹಾಂ ಅಪ್ಪಗ ಈ ಕಡೆ ಕೆಡ್ಡಸದಾನಿ ಒಂಜಿ ಎಲು ಅಗ್ಗಿಯೋಡು ಇಜಿಂದ ಎಲು ನಮ್ಮ ಎಲು ಕುಂಬ ಹಾಪುಂಡು ಇಂಜಿನ ಪೂರ ದುಂಬುದಕ್ಕಲ ನಂಬಿಕೆ ಪಂಡ ಅಪ್ಪಗ ಬೋಂಟೆ ಪೋಪುನ ಕ್ರಮಲ ಇತ್ತನು. ಬೋಂಟೆ ಪೋಪುನ ಅಂಡ ಈ ಕೃಷಿಕ್ ತೊಂದರೆ ಕೊರ್ಪುನ ಅಂಚಿನ ಈ ಪಂಜಿಯ ಅತ್ತಂಡ ಬೇತೆ ಮುರ್ಗಲ ಕುಂಡಕೋರಿ ಇಂಜಿನೇನು ಮಾತ ಪತ್ತುನು ಅಪ್ಪಗ ಕೃಷಿಕ್ ಅವು ರಕ್ಷಣೆ ಎಲ್ಲ ಒಂಜಿ ಮೇಟೆ ತಿಕ್ಕೊಂಡು ಒಂಜಿ ಮೇಟೆ ಕೆಡ್ಡಸದ ಲೆಕ್ಕಡು ಅಕ್ಲೆ ಒಂಜಿ ಎಲು ಅಗ್ಗೆರೆ ಪಂಡ ನಮ್ಮ ಮಾಂಸಾಹಾರದ ತುಳುನಾಡದಕ್ಕಲು ಮಾಂಸಾಹಾರ ಪ್ರಿಯರು ಅತ್ತಂಡ ಅಕ್ಲ ಮುಖ್ಯ ಒಂಜಿ ಆಹಾರನೇ ಅವೇ ಅಂಚಿದ್ದು ಕಡಲ್ದ ಮೀನು ಅತ್ತಂಡ ಸುದೆ ಮೀನು ತೋಡದ ಮೀನ ಕೆದುತ ಮೀನ ಇಂಚ ಮಾತ ಪತ್ತದು ಕಲ್ಲ ಜಂಜಿಯ ಇಂದು ಮಾತ ನಮ್ಮ ದುಂಬುದ ತಿನ್ನೊಂದು ಬೈದ್ನ ಆಹಾರ ಪದ್ಧತಿ ಇಂದು ಅಪ್ಪಗ ಈ ಬಾಂಟೆಲ್ಲ ಒಂಜಿ ಐತನೇ ಒಂಜಿ ಅಂಗ ಈ ಕೃಷಿನ ರಕ್ಷಣೆ ಮನ್ಪುನನೆ ಒಂಜಿ ಒಂಜಿ ಹಿರಿಯಕ್ಲು ಒಂಜಿ ದಾದನಲ ಒಂಜಿ ಕ್ರಮ ಮಲ್ತಿತ್ತಿರ್ನನ್ನ ಐತ ಪಿರವೊಂಜಿ ವಿಶೇಷವಾಯಿನಂಚಿತ್ತೊಂಜಿ ಕಾಳಜಿ ಇಪ್ಪುಂಡು ಇರುತ್ತೆ ಪನ್ಲಕನೆ ಒಂಜಿ ಕೆಡ್ಡಸದ ಕಡೆ ಕೆಡ್ಡಸದಾನಿ ಬೋಂಟೆ ಬೋಪುನಂದು ಪಂಡರಿರು ಬೋಂಟೆ ಬೋಪುಂದಂಡ ಆ ಬೋಂಟೆರ್ದು ಪಂಡದು ಕೃಷಿಕ್ ನಾಶ ಮನ್ಪುನಂಚಿತ ಮೃಗಲೇನ ಬೋಂಟೆ ಮಲ್ತಿರ್ನಂಡ ಕೃಷಿ ಒರಿ ಉಂಡು ಪನ್ಪುನಂಚಿತ ಉದ್ದೇಶ ಅಕ್ಲ ಮನಸ್ಸು ಇತ್ತನೆರ್ದು ಪಂಡದು ಒಂಜಿ ಕ್ರಮವನ್ನು ಕಂತದಿರ್ದು ತೋಜುಂಡು. ಅವೇಲಕನೆ ನಮ್ಮ ಕೆಡ್ಡಸದ ಬಗ್ಗೆ ಪನ್ಲಕನೆ ಅನೇಕ ನಮಕ್ ಸಮಾಜ ನಡಪುನಂಚಿತ್ನ ಅನೇಕ ಆಚಾರ ವಿಚಾರಗಳ ಇಂಚಿನ ಒಂಜಿ ಗುಟ್ಟು ಉಪ್ಪು ತೋಜುನಿ ಎಂಕ್ ಪ್ರತಿ ಒಂಜೆಟ್ಲ ಅಂಚಿನ ಒಂಜಿ ಒಂಜಿ ಗುಟ್ಟು ಉಪ್ಪುಂಡೆ ಅವು ನಮಕ್ ತೆರಿಯಂದು ನಮ್ಮ ಹಿರಿಯಕ್ಲು ಏರ್ಲ ಇತ್ತಿರ್ನ ಖಂಡಿತವಾದ್ಲ ಏನು ಅಕ್ಲೆ ಪಣ್ಣದು ಕೊರುವೇರು ನಮಕ್ ನನಾತ್ ಇಂಚನೆ ಬೊಪ್ಪನಂಚಿನ ಕಾರ್ಯಕ್ರಮ ಪೂರ ವಿಶೇಷ ವಿಶೇಷವಾಯಿನಂಚಿನ ಆ ಪ್ರಯತ್ನದೊಟ್ಟಿಗೆ ನಮಕ್ ತುಳುನಾಡ್ದ ವಿಚಾರಗಳನ್ನು ಪೂರ ನಮ್ಮ ಕ್ರೋಢೀಕರಿಸಿದ ನಮಕ್ ನನ್ನ ದುಂಬುದ ಜನಾಂಗ ಬರ್ಪುನಂಚಿತ್ನ ಮಾತ ವಿಚಾರ ಅಕ್ಲೆ ತೆರಿಪಾವಡು ದಾಯ ಪಂಡ ನಮಕ್ ತಿಕ್ಕಂದಿನಂಚಿತ್ತಿನ ವಿಷಯಗಳು ನಮ್ಮ ಕಲ್ತದ ನಮ್ಮ ದುಂಬ ಜನಾಂಗ ಕೊರಿಯರ್ ಮಾತ್ರ ನಮ್ಮ ಸಂಸ್ಕೃತಿ ಒರಿಯು ಇತ್ತ ನಮ್ಮ ಸಂಸ್ಕೃತಿ ಓಡೆ ಮುಟ್ಟ ಒರಿದಿನ ಪಂಡ ನಮ್ಮ ತುಳುನಾಡದ ಆಚಾರ ವಿಚಾರಗಳು ಸುಮಾರು ವ್ಯತ್ಯಾಸಗಳು ಬೈದುಂಡು ಇಂಚ ವ್ಯತ್ಯಾಸಗಳು ಬತ್ತು ಸಾತಿಗೆ ಕೆಲವು ನಮ್ಮ ಕಾಲಕ್ಕೆ ತಕ್ಕ ಕೋಲ ಬಲ್ಲಕನೆ ಕೆಲವು ಅವು ಸರಿ ತೋಜುಂಡು ಆಂಡ ಕೆಲವು ತೀರ ಅತಿರೇಕ ಪೋಪುನಂಚಿತ್ತಿನ ಪೂರ ಒಂಜಿ ಸಂಗತಿಲು ಉಪ್ಪುಂಡು. ಈ ಬಗ್ಗೆ ಇರು ದಾದ ಪನ್ಪುರು ಮೇಡಮ್? ಕೆಲವು ವಿಷಯ ಅಂಚನೆ ಆತದ ಅತಿರೇಕಗೆ ಪೋತುನೊಂದು ಪನೊಲಿ ಕೆಲವು ಅನಿವಾರ್ಯ ದಾಯ ಪಂಡ ಬದಲಾವಣೆ ಒಂಜಿ ಜಗದ ನಿಯಮ ನಮ್ಮ ಎಂಚ ಮಂಗೆಡ್ದು ನರಮನೆ ಆಯನ ಪನ್ಪುನ ಒಂಜಿ ಇಂದುಂಡು ಅಂಚನೆ ಪ್ರತಿ ಒಂಜಿಲ ಅವು ಬುಲೆಯೊಂದು ಬುಲೆಯೊಂದು ಪೋನಾಗ ಬದಲಾವಣೆ ಆವೊಂದು ಆವೊಂದು ಪೋಪುಂಡು. ಅಂಡ ನಮ್ಮ ಆಚರಣೆಲೆಡ್ ಒಂಜಿ ಮಸ್ತ್ ಬದಲಾವಣೆಯನ್ನು ಕನಪುನವು ಖಂಡಿತವಾದ ಸರಿಯತ್ತೊಂದು ತೋಜುಂಡು. ದಾಯ ಪಂಡ ಅವು ನಮ್ಮ ಮೂಲ ಬೇರು ಬೇರು ಕಡಿಂದ ಆಯ್ತಾ ಒಂಜಿ ಮರತ ಬೇರು ಕಡಿಂದ ಆಯ್ತಾ ಮರನೇ ತೈಪುಂಡು ಅಡಿಟ್ ಬೇರ್ಗೆ ನೀರು ಬೂರ್ನ ಮಾತ್ರ ಮಿತ್ತು ಮರ ತೆಗುಲು ಅಂಚನೆ ಈ ಬೇರ್ಗೆ ಪೆಟ್ಟ ಒಂದಿಲಕ ನಮ್ಮ ಕಾತೊಂಡಂಡ ಮಾತ್ರ ನಮ್ಮ ಸಂಸ್ಕೃತಿ ನಮ್ಮ ತುಳುನಾಡ್ದ ಆಚಾರ ವಿಚಾರ ಪೂರ ಒಲಿಯು. ಒಂದು ಪಂಡ ನಮ್ಮ ತುಳುನಾಡು ಒಂಜಿ ವಿಶೇಷವಾಯಿನ ಒಂಜಿ ಆಚರಣೆ ಬೊಕ್ಕ ಸಂಸ್ಕೃತಿ ಇತ್ತಿ ನಾವು ಇಂದು ಇಡೀ ದೇಶದ ಅತ್ತಂದೆ ಲೋಕಡೆ ಮೆಚ್ಚುಗೆ ಪಡೆಯಿನ ಅಂಚಿನ ಆಚರಣೆಲು ಪೂರ ಉಪ್ಪುನಿ ನಮ್ಮ ತುಳುನಾಡು. ಆತ ಅತ್ತಂದೆ ನಮ್ಮ ತುಳು ಭಾಷೆಲ ಅಂಚನೆ ಒಂಜಿ 2000 ವರ್ಷದ ದುಂಬೆ ಇತ್ತಿನ ಅಂಚಿನ ಭಾಷೆ ನೆಕ್ ಪೊರ್ಲುದ ಒಂಜಿ ತುಳು ಲಿಪಿಲ ಉಂಡು. ಈ ಲಿಪಿಕ್ ದುಂಬುದ ಕಾಲಡು ಸರಿಯಾಯಿನ ರಾಜ ಆಶ್ರಯ ತಿಕ್ಕಂದೆ ಅವು ಮೂಲೆ ಗುಂಪಾದು ಪೋಯಿನಿ. ಅಪಗ ಇತ್ತೆ ಐನು ಕೂಡ ವೆಂಕಟರಾಜ ಪುಣಿಚಿತ್ತಾಯರು ಆ ತುಳು ಲಿಪಿನ ಕೂಡ ನಾಡು ಪತ್ತದ ಐನ ಪೊರ್ಲುದ ಒಂಜಿ ಅಕ್ಷರಮಾಲೆ ಮಂತದು ಇಲ್ಲು ಇಲ್ಲು ಕಲ್ಪಾವನ ಅಂಚಿನ ಬೇಲೆಲ್ಲ ಇತ್ತೆ ಆ ಒಂದುಂಡು. ಜೈ ತುಳುನಾಡು ಸಂಘಟನೆ ಇಲ್ಲು ಇಲ್ಲು ಕಲ್ಪಾದು ಕಲ್ಪಾವನ ಪ್ರಯತ್ನ ಮಂತೊಂದುಂಡು. ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಲ ನೆಕ್ ಮಸ್ತ್ ಬೇಲೆ ಮಂತೊಂದುಂಡು. ತುಳು ಲಿಪಿ ಇಲ್ಲು ಇಲ್ಲದ ಎತ್ತೊಡು ಪನ್ಪುನ ಪ್ರಯತ್ನ ಆ ಒಂದುಂಡು. ಇಂಚ ಉಪ್ಪುನಗ ತುಳು ಭಾಷೆಗಳ ಒಂಜಿ ಮಾನತ್ತಿಗೆ ತಿಕ್ಕೊಡು ಪನ್ಪುನ ಹೋರಾಟಲ ಬೇಡಿಕೆಲ್ಲ ಒಂದು ದುಂಬುಡ್ದಿಂಚಿ ಇತ್ತಿನ ಇಂದು ಪೂರ ಈ ಬದಲಾವಣೆದ ಒಟ್ಟಿಗೆ ಇಂಚ ಪೂರ ಆನಗ ನಮ್ಮ ಸಂಸ್ಕೃತಿಯನ್ನು ಒರಿಪಾವಡಾಯಿನವು ನಮ್ಮ ಮಲ್ಲ ಕರ್ತವ್ಯ ಅದುಂಡು. ನೆತ್ತ ಬಗ್ಗೆ ನೆತ್ತ ತಿರ್ಲನ ನಮ್ಮ ಜೋಕುಲು ಅತ್ತನ ಇತ್ತದ ಜವನೇರು ತೆರೆಯೊಂದು ಆ ದುಂಬುದ ಕ್ರಮನು ಒರಿಪೆರೆ ಪ್ರಯತ್ನ ಮನ್ಪೊಡು ಪನ್ಪುನನೇ ಒಂಜಿ ಭಿನ್ನಯ. ಖಂಡಿತ ಖಂಡಿತ ಅಲ್ಲ ಮೇಡಮ್. ದಾದ ಪಂಡ ನಮ್ಮ ತುಳು ಸ್ಕ್ರಿಪ್ಟ್ ಇತ್ತಿನದ ದುಂಬೆ ಇತ್ತಿನದ ಪನ್ಪುನೆಕ್ ಒಂಜಿ ಮುಖ್ಯ ಒಂದು ಕಾರಣದಾದ ಪಂಡ ನಮ್ಮ ದುಂಬು ಮಲಯಾಳಂ ಸ್ಕ್ರಿಪ್ಟನ್ನು ಮಲಯಾಳಂ ಸ್ಕ್ರಿಪ್ಟ್ ಅಂತ ಪನೊಂಜಾಂಡ್ ಐನು ತುಳು ಮಲಯಾಳಂ ಸ್ಕ್ರಿಪ್ಟ್ ಅಂತ ಪನೊಂತೀರು. ಅವೆಲಕನೆ ಈ ಕಲರಿನ ಅವು ತುಳುನಾಡ ಕಲರಿ ಪಂಡದ ಒಂಜಿ ಬೇತನೆ ಇತ್ತು. ತುಳುನಾಡದ ಬಗ್ಗೆ ನಮಕ್ ಕಲ್ತೊಂದು ಕಲ್ಪ ತೂವೊಂದು ನಾಡೊಂದು ನಾಡೊಂದು ಪೊಂಡು ಅನೇಕ ವಿಚಾರಗಳು ತಿಳ್ಕೊಂಡು ಅವೆಲಕನೆ ತುಳುನಾಡದ ಬಗ್ಗೆ ದುಂಬು ಗ್ರೀಕ್ ಪಂಡ ಅಂಚ ನಮ್ಮ ಪಿದೇದ ಊರ್ದಕ್ಲು ಬತ್ತದ ಮುಲ್ಪಾರ್ದ ಸಂಸ್ಕಾರ ಸಂಸ್ಕೃತಿನ ಪೂರ ತೂದು ಅಕ್ಲಿನ ಪುಸ್ತಕಡ್ ಬರೆನಂಚಿತ್ನ ಉದಾಹರಣೆ ಸುಮಾರು ಉಂಡು. ಮುರಡಂಜಿ ಅಂಚನೆ ಓದೊಂದು ಉಪ್ಪುನ ಅಂಚಿನ ಕೆಲವು ವಿಷಯ ವಿಚಾರಗಳು ತಿಂಗ್ ಅಪ್ಪ ನಮ್ಮ ಅದೊಂಜಿ ರಾಜಾಶ್ರಯ ತಿಕ್ಕಂದ ಕಾರಣ ನಮ್ಮೊಂಜಿ ತುಳು ಭಾಷೆ ಅಥವಾ ತುಳು ಲಿಪಿ ಇಂಥ ಮೂಲೆ ಗುಂಪಾಯರೆ ಸಾಧ್ಯ ಆಯ್ನಿ. ಅವೆಲಕ್ಕನೆ ಸರ್ಕಾರದ ಮಿತ್ತಲ ಇತ್ತೆ ಸುಮಾರು ಬೇಡಿಕೆಲು ಕೊರ್ತುಂಡು. ಅವು ಕರ್ನಾಟಕ ಸರ್ಕಾರ ಆದಪ್ಪು ಇಂಚಿಗೆ ಕೇರಳ ಸರ್ಕಾರ ಆದಪ್ಪು ರಡ್ಡು ಸರ್ಕಾರಗಳ ಮನವಿ ಕೊಡ್ತೀರಿ ನನಾತ್ ತುಳುತ ಬಗ್ಗೆ ಕಾಳಜಿ ವಹಿಸೊಂದು ತುಳುನಾಡು ತುಳು ಸಂಸ್ಕಾರನ ನನಾತ್ ಒರಿಪವನಂಚಿನ ಕಾರ್ಯಕ್ರಮ ಸರ್ಕಾರದಲ್ಲ ನಡಪೆರೆ ಉಪ್ಪು ಪನ್ಪಂಜಿ ಭಿನ್ನಾಯ ಅನ್ನಲುಂಡು. ಅವೆಲಕ್ಕನೆ ಈರೆ ತುಳುನಾಡದ ಬಗ್ಗೆ ಕವಿತೆಯನ್ನು ಬರೀತಾರೆ ಅಂತ ಪಂಡದ ಹಿಂಗೆ ಅಥವಾ ಕೆಡ್ಡಸದ ಬಗ್ಗೆ ಒಂಜಿ ಕವಿತೆಯನ್ನು ಬರೀತಾರೆ ಎಂಕ್ ವಿಚಾರ ತಿಕ್ಕಂಡು ಆ ಕವಿತೆಯನ್ನು ಇತ್ತೆ ಎಂಕ್ಲ ಎದುರುಡು ವೀಕ್ಷಕರಿಗೆ ಬೋಡೋದು ಒಂಜಿ ರಡ್ಡು ಸಾಲು. ಕೆಡ್ಡಸದ ಬಗ್ಗೆ ಬರೇನ ಕವಿತೆ. ಕೆಡ್ಡಸ ಕಡಲ ಕರೆಟುಂಜಿ ಸಂಪು ಗಾಲಿ ಬೀಜಿಂಡು ಕಡಲ ಕರೆಟುಂಜಿ ಸಂಪು ಗಾಲಿ ಬೀಜಿಂಡು ಕುಕ್ಕು ಗೋಂಕುದ ಮರ ತೆಗಿಲ್ದು ಪೊರ್ಲಾಂಡು ಕುಕ್ಕು ಗೋಂಕುದ ಮರ ತೆಗಿಲ್ದು ಪೊರ್ಲಾಂಡು ಪೆಲ ಪುಡದು ಕಲ್ಲಿಗೆದ ಕಮ್ಮೆನನೆ ಬತ್ತಂಡು ಪೆಲ ಪುಡದು ಕಲ್ಲಿಗೆದ ಕಮ್ಮೆನನೆ ಬತ್ತಂಡು ನೆಲ ಎಡ್ಡೆ ಏಲ್ಯೊಡು ಮದಿಮಲಾಂಡು ನೆಲ ಎಡ್ಡೆ ಏಲ್ಯೊಡು ಮದಿಮಲಾಂಡು ಪಚ್ಚೆ ಸೀರೆದ ಅಲೆಗು ಬಗೆ ಬಗೆ ತಪ್ಪು ಆಯ್ತ ಪಚ್ಚೆ ಸೀರೆದ ಅಲೆಗು ಬಗೆ ಬಗೆ ತಪ್ಪು ಆಯ್ತ ತಪ್ಪು ಮದೆಟ್ಟು ಕೇನುಂಡು ಕೋಗಿಲದ ಸಂಗೀತ ತಪ್ಪು ಮದೆಟ್ಟು ಕೇನುಂಡು ಕೋಗಿಲದ ಸಂಗೀತ ದುಂಬಿಲು ಪುರ್ಪೊಗು ಕೊರ್ತುಂಡು ಮುತ್ತ ದುಂಬಿಲು ಪುರ್ಪೊಗು ಕೊರ್ತುಂಡು ಮುತ್ತ ತೊಡ್ವೆ ತಟ್ಟಿಡು ಚೀಯ ದಿಗಿ ದಿಗಿನದೆತ್ತ ತೊಡ್ವೆ ತಟ್ಟಿಡು ಚೀಯ ದಿಗಿ ದಿಗಿನದೆತ್ತ ಪೆರಿಯರೆಗ್ ತಾರೆದ ಗೆಂದಲಿ ಬೊಂಡ ಪೆರಿಯರೆಗ್ ತಾರೆದ ಗೆಂದಲಿ ಬೊಂಡ ಮುಡಿಪೆರೆಗ್ ಪಾಲೆ ಪಿಂಗಾರ ಉಂಡ ಮುಡಿಪೆರೆಗ್ ಪಾಲೆ ಪಿಂಗಾರ ಉಂಡ ನುರೆಕಾಯಿ ತರೊಳಿ ಸೀಗೆ ಬಾಗೆ ಕೊಂಡ ನುರೆಕಾಯಿ ತರೊಳಿ ಸೀಗೆ ಬಾಗೆ ಕೊಂಡ ಮಣ್ಣ ಕಾಜಿ ಕುಂಕುಮ ದೆತೊನ್ ದೆತೊನ್ನ ದೆತೊನೊಡು ತುಂಡ ಮಣ್ಣ ಕಾಜಿ ಕುಂಕುಮ ದೆತೊನೊಡು ತುಂಡ ವೃಂದೋನ ಸುದ್ದ ಆವಡು ಸುತ್ತ ನೆನ್ನೆರಿ ಬೆಲ್ಲ ಗೋಂಟು ತಾರಾಯಿ ಉಂಡತ್ತ ವೃಂದೋನ ಸುದ್ದ ಆವಡು ಸುತ್ತ ನೆನ್ನೆರಿ ಬೆಲ್ಲ ಗೋಂಟು ತಾರಾಯಿ ಉಂಡತ್ತ ಸುಗಿಪು ಭೂಮಿಯಪ್ಪೆಗೆ ಅಡ್ಡ ಬೂರ್ವತ್ತ ಸುಗಿಪು ಭೂಮಿಯಪ್ಪೆಗೆ ಅಡ್ಡ ಬೂರ್ವತ್ತ ಮನೆದೀದು ಮಾನಾದು ಅಲೆನು ಲೆಪ್ಪತ್ತ ಮನೆದೀದು ಮಾನಾದು ಅಲೆನು ಲೆಪ್ಪತ್ತ ಪೇರಡ್ಯ ಉರ್ದಡ್ಯ ಇರತಡ್ಯ ಬೋಡು ಪೇರಡ್ಯ ಉರ್ದಡ್ಯ ಇರತಡ್ಯ ಬೋಡು ಕುಡುಬದ ನೆರೆಸೊಗು ನುರ್ಗೆದ ಕೋಡು ಕುಡುಬದ ನೆರೆಸೊಗು ನುರ್ಗೆದ ಕೋಡು ಊರ ಜವನೇರು ಸೇರ್ದು ಬೋಂಟೆ ದೇರೋಡು ಊರ ಜವನೇರು ಸೇರ್ದು ಬೋಂಟೆ ದೇರೋಡು ಕೆಡ್ಡಸಗು ಎಲು ಮಾಸ ಅರ್ದು ಅಗ್ಯೋಡು ಕೆಡ್ಡಸಗು ಎಲು ಮಾಸ ಅರ್ದು ಅಗ್ಯೋಡು ಭೂಮ್ಯಪ್ಪೆ ಮದಿಮಲು ಅಲೆನು ಸುಗಿಪೊಡು ಭೂಮ್ಯಪ್ಪೆ ಮದಿಮಲು ಅಲೆನು ಸುಗಿಪೊಡು ಪೆರಿಯಕುಲು ಪಂಡಿ ಕೊರಿ ಸಾದಿ ಪತ್ತೊಡು ಪೆರಿಯಕುಲು ಪಂಡು ಕೊರಿ ಸಾದಿ ಪತ್ತೊಡು ತುಳುನಾಡ ಮಣ್ಣದ ಬಿಲೆನು ಒರಿಪೊಡು ತುಳುನಾಡ ಮಣ್ಣದ ಬಿಲೆನು ಒರಿಪೊಡು ಮಾನ್ಯೊಡು ಬಾಮ್ಯೊಡು ಒತ್ತಟ್ಟುಡು ಉಂತೊಡು ಮಾನ್ಯೊಡು ಬಾಮ್ಯೊಡು ಒತ್ತಟ್ಟುದು ಉಂತೊಡು. ಖಂಡಿತವಾದ್ಲೊಂಜಿ ಭಾರಿ ಶೋಕದೊಂಜಿ ಬರವು ಇರ್ನ ನೆಟ್ ನಮ್ಮ ಕೆಡ್ಡಸದ ಬಗ್ಗೆ ಪೂರ್ಣವಾಯಿನಂಚಿತ್ನ ಮಾಹಿತಿ ನೆಟ್ ತಿಕ್ಕುಂಡು. ನಮಕ್ ಕೆಡ್ಡಸದ ಬಗ್ಗೆ ಹೆಚ್ಚಿನ ಮಾಹಿತಿ ನಮಕ್ ಓದು ಏತು ತಿಕ್ಕುಂಡ ಅವೇಲಕನೆಜಿ ಪಠ್ಯನ ಓದಲಕನೆ ಇರ್ನ ಕವಿತೆನ ಓದುನ ಖಂಡಿತವಾದ ಇದು ಆಚಾರ ಪ್ರತಿಯೊಂಜಿ ಆಚಾರಲ ಇಟ್ಟು ಬರೆತಾರೆ. ಒಂಜಿ ವಿಷಯ ನಮಕ್ ಆನಿ ಕೆಡ್ಡಸದ ಆನಿ ದಾದಪುರ ಮಲ್ಪೇರು ಉಂಡು ದಾದಪುರ ವಸ್ತುಲ ಉಂಡು ಅಂಚಿನ ಪೂರ ಪೂರ್ಣ ಸಂಪೂರ್ಣ ಸಂಗ್ರಹಣ ಇರ್ನ ಕವಿತೆ ಉಂಡು. ಖಂಡಿತವಾದ ಭಾರಿ ಪೊರ್ಲುದ ಒಂಜಿ ಕವಿತೆಯನ್ನ ಬರೆತಾರೆ. ವೀಕ್ಷಕರೇ ಇತ್ತೆ ತೂನಿತ್ನಾಗ್ಲೆ ಪೂರ ಇಂಜಿ ಕವಿತೆಗೆ ಖಂಡಿತವಾದ್ಲ ಭಾರಿ ಖುಷಿಯಾವು ಮೇಡಮ್. ಆತ ಆತ ಪೊರ್ಲುದ ಕವಿತೆ ಎಂಕಿದ್ದ ಕೇಂದೆ ನನೋರ ಕೇನಗ ನನೋರ ಕೇನಗ ಪುಂಡು ಖಂಡಿತವಾದ್ಲ ಇರಡ ಪಿಕ್ಕುಡರ ಏನ್ಪಾವೆ ಅವಿಲಕನೆ. ವೀಕ್ಷಕರೇ ಈತ ಪೊರ್ತು ನಮ್ಮ ಮಾತೆರ್ಲ ಕೇನೋಂತ ತೂವಂತ ಕೆಡ್ಡಸದ ಬಗ್ಗೆ ದಾದ ಕೆಡ್ಡಸ ಪಂಡ ದಾದ ಕೆಡ್ಡಸ ಪರ್ಬ ಏತು ದಿನ ನಡ್ತುಂಟು ಅವಿಲಕನೆ ಕೆಡ್ಡಸ ಪಂಡ ತುಳುನಾಡು ದಾಯ ವಿಶೇಷ ಪಂಪನಂಚಿನ ಕಾರ್ಯಕ್ರಮಡು ನಮ್ಮ ಮಾತೆರ್ಲ ಪಾಲ್ಪಡ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ನಮ್ಮೊಟ್ಟಿಗೆ ಬಿನ್ನರಾದ ಬತ್ತಿನ ಚಿತ್ನ ಕವಿತ್ರುಲ ಚಿತ್ನ ಕುಶಲಾಕ್ಷಿ ಕುಶಲಾಕ್ಷಿ ವಿ ಕನ್ನತೀರ್ಥ ಅಂಬೇರ್ ನಮ್ಮ ಟುಲಿಯರ್ ಅರೆಗೆ ಈ ಒಂಜಿ ಕಾರ್ಯಕ್ರಮ ಬತ್ತನೇಕ್ ಮುಂದುವರೆದ ಧನ್ಯವಾದಗಳು ಮೇಡಮ್. ಸೊಲ್ಮೇಲು ಏನನ್ನು ಲೆತ್ತದು ಇನಿ ಎರಡು ಪಾತೆರ ಪಾತೆರ ಪಾಯರು నేను ಕೇನೊಂದುಪ್ಪುನ ಮಾತ ವೀಕ್ಷಕರಿಗ್ಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದ. ವೀಕ್ಷಕರೇ ಈತ ಪೊರ್ತು ನಮ್ಮ ಕವಿ ಮಾತು ಕಾರ್ಯಕ್ರಮಡು ಕವಿ ಐನ ಚಿತ್ನ ಶ್ರೀಮತಿ ಕುಶಲಾಕ್ಷಿ ವಿ ಕನ್ನತೀರ್ಥದ ಬೇಡ ಪಾತೆರಿಯ ನನಾತ್ ಕವಿಕಲೇನು ಲೆತಂಬತ್ತದು ಈ ಚಾವಡ್ಡು ಕುಲ್ಲಾದ್ ನನಾತ್ ವಿಶೇಷ ವಿಶೇಷ ಕಾರ್ಯಕ್ರಮವನ್ನು ಕೊರಲ್ಲ ಧ್ವನಿ ಮೀಡಿಯಾದ ಮುಖೀನ ನನಾತ್ ಕವಿಗಳನ್ನ ಪಾತೆರ ನಿಗ್ಲ ಕೇನೊಂದು ಪ್ಲೇ ನಿಗ್ಲ ತೂವೊಂದು ಪ್ಲೇ ಧ್ವನಿ ಮೀಡಿಯಾ.